ಆ್ಯಂಡ್ ಎಂಕಲ್ನ ಒಂಜಿ ದೂರದ ಸಂಬಂಧಿಕರು ಮುಂಬೈ ಉಪ್ಪುನಾರು ಒಂಜಿ ಫ್ಯಾಮಿಲಿ ರಡ್ಡು ಜೋಕುಲು 10 ವರ್ಷ 11 ವರ್ಷ ಬೊಕ 4 ವರ್ಷದ. ಸೊ ಆ ಹಸ್ಬೆಂಡ್ ತೀರಿಯರು ಅರ್ಧಾದ್ನ ಹುಷಾರಿಜ್ಜಂದೆ ಆ್ಯಂಡ್ ಆರು ತೀರ್ದು 11ನೇ ದಿನಕ್ಕೆ ಅವ್ರನ್ನ ಬುಡದಿ ಯಾರು ಸುಸೈಡ್ ಮಲ್ತೊಂದೇರು ಆ್ಯಂಡ್ ಆರ್ನ ಅಂತ್ಯಕ್ರಿಯೆ ಮುಲ್ಪ ಎಂಕಲ್ನ ಉಡುಪಿಡಾಯಿನಿ ಆ್ಯಂಡ್ ಐಕೆ ಅನ್ ಪೋದಿತ್ತೆ ಐಟ್ ಪೋನಾಗ ರಡ್ಡು ಜೋಕ್ಲ ಮಲ್ಲ ಬಾಲೆ ಕ್ರಿಯೆ ಪುರ ಮಲ್ತೊಂದಿತ್ತೆ 11 ವರ್ಷದಾಯಿ ಬಡ ಎಲ್ಲಿ ಬಾಲೆ ಮೂಜರೆ 4 ವರ್ಷದ ಬಾಲೆ ಅಂಚೆ ಗೊಬ್ಬೊಂದಿತ್ತು ಬೇತೆ ಜೋಕ್ಲೆಟ್ ಗೊಬ್ಬದು ತೆಲ್ತೊಂದಿತ್ತು ಆ್ಯಂಡ್ ಎಂಕ ಭಯಂಕರ ಒಂಥರ ಅವು ತೂನಾಗ ನಾ ಅಮ್ಮನೆ ಅಂತ್ಯಕ್ರಿಯೆ ಈ ಬಾಲೆ ತೆಲ್ತೊಂದುಂಡು ಗೊಬ್ಬೊಂದುಂಡ ತಪನ್ನಾಗ ಭಯಂಕರ ಹೆಂಗೆ ಕಾಂಡ ಆ ದೃಶ್ಯ. ಎಸ್ ನಮ್ಮೊಟ್ಟಿಗೆ ಮಿಥ್ಯ ಚಿತ್ರದ ನಿರ್ದೇಶಕರು ಸರ್ ಸುರುಕಾದ ನಮಸ್ಕಾರ ಎಂಚೋಲ್ಲ ಸರ್. ನಮಸ್ಕಾರ, ಫಸ್ಟ್ ಕ್ಲಾಸ್ ಶಾರ್ಲೆ. ಎಸ್ ಸುರುಕಾದ ಕಂಗ್ರ್ಯಾಚುಲೇಷನ್ಸ್ ಇರ್ನ ಒಂಜಿ ಚಿತ್ರಕ್ಕೆ ವಿಶೇಷವಾದ ಮೂಜಿ ಅವಾರ್ಡ್ ಬತ್ತಿನಂಚಿನ ಹಾರ್ಟ್ಲಿ ಕಂಗ್ರ್ಯಾಚುಲೇಷನ್ಸ್ ಇರೋಂಜಿ ನಮ್ಮ ಊರ್ದಾರದ ಎಂಕ್ಲಿಗೆ ಒಂದೊಂದು ಪೆರ್ಮೆದ ವಿಚಾರ. ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲ ವಿಷಯ ಅವು ಸರ್ ಯಾನು ಈ ಸಿನಿಮಾ ಏನೋ ಒಂದು ಸಾಯಿ ನಡೆದ ಬೊಕ್ಕ ಹೆಂಗೆ ಗೊತ್ತೇಜಿ ಇರೊಂಜಿ ಊರ್ದಾರ ಯಾನು ಇರು ಕನ್ನಡಿಗಿರಂದು ಎನ್ನಿದ್ದೀನಿ ಕನ್ನಡದಾರ ಈ ಸಿನಿಮಾ ನಿರ್ದೇಶನ ಮಂದಿನಿದೆ ಎನ್ನಿದ್ದೀನಿ ನಮ್ಮ ತುಳುವಿರಿಗಿರ್ನ ಪರಿಚಯ ಮನ್ಪುಣ್ಣು ಬಂದಂಡ ಏರು ಒಲ್ಪದಾರ ಈ ಫೀಲ್ಡ್ಗೆ ಎಂಚ ಬರ್ತಾರಂತ ಏನು ಪುದಾರ್ ಸುಮಂತಂದು ಮೂಲತಃ ಬ್ರಹ್ಮವರ. ಸೊ ಎಂಕಲ್ನ ಅಲ್ಪ ತುಳು ಎಂಕಲ್ನ ಬಾರ್ಡರ್ ತುಳುತ ಬಾರ್ಡರ್ ಅಲ್ಪರ್ದು ಬರ್ಪಿನ ಯಾನು ಬಟ್ ಇಲ್ಲರ ತುಳು ಬಾತಿರ್ನು ಎಂಕಲು ಅಂಚ ಆ್ಯಂಡ್ ನಾನು ಇಂಜಿನಿಯರಿಂಗ್ ಮಲ್ತದು ಸಾಫ್ಟ್ವೇರ್ ಇತ್ತಿನಾಯೆ ರಕ್ಷಿತ್ ಶೆಟ್ಟಿನ ಪರಿಚಯ ಆದಿತ್ತು ಆ ಟೈಮ್ ನಮ್ಮ ಒಟ್ಟಿಗೆ ಶಾರ್ಟ್ ಫಿಲ್ಮ್ ಅಲ್ತೊಂದಿತ್ತ. ಸೊ ಅಲ್ಪರ್ದು ಸ್ಟಾರ್ಟ್ ಆಯ್ತು ನನ್ನ ಸಿನಿಮಾ ಜರ್ನಿ. ಬಟ್ ಈ ಸಿನಿಮಾ ಯಾಪಲ್ಲ ನಾನೊಂಜಿ ವೃತ್ತಿಯಾದ ತಂದಿದ್ದೆ ನಾನು ಎನ್ನೇ ಎಂಕಲ್ನ ಅಡ್ವರ್ಟೈಸಿಂಗ್ ಕಂಪನಿ ಇತ್ತು ನೈಟ್ ಬೆಲೆ ಮಲ್ತೋಯ್ತೆ. ಬಟ್ ರಕ್ಷಿತ್ ಕಂಟಿನ್ಯೂಸ್ಲಿ ಲೆತ್ತೊಂದಿತ್ತಿರು ಬಲ ಈ ಸಿನಿಮಾ ಮಲ್ಪಲ ಅಂತ ಅಂಚೆ ನಾನು 2020 ಎಂಕಲ್ನ ಕಂಪನಿ ಕ್ಲೋಸ್ ಮಲ್ದು ಫುಲ್ ಟೈಮ್ ಸಿನಿಮಾಗೆ ಜೆತ್ತೀನಿ ನಾನು ಮಿಥ್ಯನ್ನ ಮೊದಲನೇ ಒಂದು ಸುರುತ ಫಸ್ಟ್ ಫಿಲ್ಮೆನ್ನ ಫೀಚರ್ ಫಿಲ್ಮ್. ಸೊ ಆಯ್ಕೆ ಬರ್ತೀನಿ ಅಂಜಿ ಭಯಂಕರ ಖುಷಿ ಕೊರ್ಪಿನಿ ವಿಚಾರ ಅವು. ಎಸ್ ಮಿಥ್ಯ ಪನ್ಪುನಂಚಿನ ಸಿನಿಮಾ ಅವಾರ್ಡ್ ಬರೋಡು ಬಂದಂಡ ಐಕ ಒಂಜಿ ಆತ ಕ್ರೈಟೀರಿಯಾ ಸುಪ್ಪುಂಡು ಅವು ಆತ ಸುಲಭದ ವಿಚಾರ ಹತ್ತು ಬರ್ಪಿನ ಈ ಸಿನಿಮಾದ ಎಳೆ ಅತ್ತನ ಒಂಜಿ ಫಸ್ಟ್ ಒನ್ ಲೈನರ್ ಪುಟ್ಟಿನಿ ಎಂಚ ಒಲ್ಪ ಏರಿಡ್ದು ಎಂಚ ಪಂಡ ಒಂದು ಐ ಥಿಂಕ್ ಏನು ಅದಾಗ ಜಸ್ಟ್ ಕಂಪ್ನಿ ಕ್ಲೋಸ್ ಮಲ್ ಸಿನಿಮಾ ಮಲ್ಪಡು ಒಂದು ಸ್ಟಾರ್ಟ್ ಮಲ್ತೀನಿ ಅದಾಗ ಬೇತದನ್ನು ಬರೆಯೊಂದಿತ್ತೇನು ಕೊರೋನಾ ಟೈಮಿಗೆ ಆ್ಯಂಡ್ ಎಂಕಲ್ನ ಒಂಜಿ ದೂರದ ಸಂಬಂಧಿಕರು ಮುಂಬೈ ಉಪ್ಪುನಾರು ಒಂಜಿ ಫ್ಯಾಮಿಲಿ ರಡ್ಡು ಜೋಕುಲು 10 ವರ್ಷ 11 ವರ್ಷ ಬೊಕ 4 ವರ್ಷದ. ಸೊ ಆ ಹಸ್ಬೆಂಡ್ ತೀರಿಯರು ಅರ್ಧಾದ್ನ ಹುಷಾರಿಜ್ಜಂದೆ ಆ್ಯಂಡ್ ಆರು ತೀರ್ದು 11ನೇ ದಿನಕ್ಕೆ ಅವ್ರನ್ನ ಬುಡದಿ ಯಾರು ಸುಸೈಡ್ ಮಲ್ತೊಂದೇರು ಆ್ಯಂಡ್ ಆರ್ನ ಅಂತ್ಯಕ್ರಿಯೆ ಮುಲ್ಪ ಎಂಕಲ್ನ ಉಡುಪಿಡಾಯಿನಿ ಆ್ಯಂಡ್ ಐಕೆ ಅನ್ ಪೋದಿತ್ತೆ ಐಟ್ ಪೋನಾಗ ರಡ್ಡು ಜೋಕ್ಲ ಮಲ್ಲ ಬಾಲೆ ಕ್ರಿಯೆ ಪುರ ಮಲ್ತೊಂದಿತ್ತೆ 11 ವರ್ಷದಾಯಿ ಬಡ ಎಲ್ಲಿ ಬಾಲೆ ಮೂಜರೆ 4 ವರ್ಷದ ಬಾಲೆ ಅಂಚೆ ಗೊಬ್ಬೊಂದಿತ್ತು ಬೇತೆ ಜೋಕ್ಲೆಟ್ ಗೊಬ್ಬದು ತೆಲ್ತೊಂದಿತ್ತು ಆ್ಯಂಡ್ ಎಂಕ ಭಯಂಕರ ಒಂಥರ ಅವು ತೂನಾಗ ನಾ ಅಮ್ಮನೆ ಅಂತ್ಯಕ್ರಿಯೆ ಈ ಬಾಲೆ ತೆಲ್ತೊಂದುಂಡು ಗೊಬ್ಬೊಂದುಂಡ ತಪನ್ನಾಗ ಭಯಂಕರ ಹೆಂಗೆ ಕಾಂಡ ಆ ದೃಶ್ಯ. ಬಿಕಾಸ್ ಎಂಕ್ಲ ರಡ್ಡು ಜೋಕ್ಲುಲ್ಲೆ ರಡ್ಡು ಮಗಲ್ನಾಗಲುಲ್ಲೇರು ಅದು ಯಾನು ಒಂಜಿ ವಾರ ಮುಟ್ಟ ಆಲ್ಮೋಸ್ಟ್ ಅವೇ ಥಿಂಕ್ ಮಲ್ತೊಂದಿತ್ತೆ ಅನ್ಸ ಹಿಂಗೆಲ್ಲ ಯಾನು ಇಜ್ಜಾಂಡ ಇನ್ನು ಜೋಕುಲು ಎಂಚೆ ರಿಯಾಕ್ಟ್ ಮಲ್ಪೇರು ಇಂಚನೆ ತೆಲ್ತೊಂದು ಉಪ್ಪೇರ ಒಂದ. ಸೊ ಈ ಜೋಕ್ಲೆಗ್ ಈತಿಯಲ್ಲಿ ಜೋಕ್ಲೆಗ್ ಒಂಜಿ ಸಾವು ಪನ್ಪಿನಿ ಅರ್ಥಾಪಿನಿ ಆಪಾಗ ಅಗಲುವಿಕೆ ಪನ್ಪಿನಿ ಅರ್ಥಾಪಿನಿ ಆವಾಗ ಯಾಪ. ಸೊ ಪೇರೆಂಟ್ಸ್ ಅಥವಾ ಅಪ್ಪ ಇಜ್ಜಂದೆ ಪುನಃ ಅರ್ಥಾಪಿನಿ ಆವಾಗ. ಸೊ ಅವು ಪ್ರಶ್ನೆ ಉಂಡದೆ ಅವು ಕಂಟಿನ್ಯೂಸ್ ನನ್ನ ಕಾಡೊಂದಿತ್ತು. ಸೊ ಅಲ್ಪ ಸ್ಟಾರ್ಟ್ ಆಯ್ನಿ ಆ ಪ್ರಶ್ನೆಗೆ ಒಂಜಿ ಉತ್ತರ ನಾಡೊಂದು ಪೋಪಿನಿ ಪ್ರಾಸೆಸ್ಸಿ ಮಿಥ್ಯ ಅಂಡವು ಫೈನಲಿ. ಎಸ್ ವಿಶೇಷವಾದ ಸಿನಿಮಾದ ಇದೊಂದು ಮಿಥ್ಯದ ಬಗ್ಗೆ ಪನ್ಪುನು ಬಂದಾಂಡ ಈ ಒಂದು ಟೋಟಲ್ ಚಿತ್ರೀಕರಣ ಕಲಾವಿದರನ್ನ ಆಯ್ಕೆ ನಿರ್ಮಾಪಕರ ತಿಕ್ಕಿನ ಇರ್ತಾರೆ ರಕ್ಷಿತ್ ಶೆಟ್ಟಿಯರ ತಿಕ್ಕಿನ ಪಂಡರ್ ಎಂಚ ನಡತ್ತನ್ನೋದು ಇತ್ತ ನಮ್ಮ ಕುಡ್ಲದನೇ ರಡ್ಡು ಜೋಕುಲು ಈ ಸಿನಿಮಾಡ ಅಭಿನಯ ಮಂದಿರ ಐಟ್ಲ ಒಂದು ಎಲ್ಲಿಯ ಬಾಲ್ಯದ ಪಾತ್ರ ಮಂತಿದಿನಂಚಿನ ಬಾಲ್ಯ ಆತೀಶ್ನ ಮೆಗ್ಗಿ ಬಹುಶಃ ಒಂದು ಸುರೂತ ಸಲ ಬಣ್ಣ ಪಾರ್ದ ಅಭಿನಯ ಮಂತೀನಿ ಯಾನ್ಲ ಒಂದು ಜಾತ ಗ್ಲಿಮ್ಸ್ ತೂದಿತ್ತೇನೆ ಫುಲ್ ಪಿಕ್ಚರ್ ತೂತಿಜಿ ಆ ನ್ಯಾಚುರಾಲಿಟಿ ಆ ಸ್ಮೈಲ್ ಅವು ಎಂಚ ಮನ್ನಾಗ ನಮ್ಮನೆ ಒಂಜಿ ಬರಿತಿಲ್ಲದ ಬಾಲ್ಯನೇ ಪನ್ಪುಲಕ ಫೀಲ್ ಉಂಡು ಆ ಒಂದು ಪಾತ್ರದ ಆಯ್ಕೆಯಲ್ಲಿ ರೂಪಕ್ಕ ನಾವು ಪೂರ ಎಂಚ ಅಂಡ. ಸೊ ಒಂಜಿ ಎಂಕುಲಿತ ಒಂಜಿ ಸಿನಿಮಾ ಪಂದ್ ಬರೆನಾಗ ಅವೇನೊಂಜಿ ಪ್ಲೇಸ್ ಸೆಟ್ ಮಲ್ಪ ಆ್ಯಂಡ್ ನಮ್ಮ ಉಡುಪಿಡ್ ಯಾನು ಬೋಲಿದ್ದೀನಿ ಜಾಗಡೆ ಬಿಕಾಸ್ ಎನ್ನೆಲ್ಲ ಬಾಲ್ಯದ ಕೆಲವು ಮಸ್ತ್ ವಿಷಯಲು ಉಲ್ಲ ಈ ಸಿನಿಮಾಡು. ಸೊ ಅಂಚೊಪ್ಪನಾಗ ನಮ್ಮ ಲೋಕಲ್ ಆ್ಯಕ್ಟರ್ಸನ್ನೇ ನಾಡೋಡು ಹಾಕೊಂಡು ಬಿಕಾಸ್ ಆ ಒಂಜಿ ಉಡುಪಿದ ಡೈಲೆಕ್ಟ್ ಆವಡು ಕುಡ್ಲದ ಡೈಲೆಕ್ಟ್ ಆವಡು ಅವು ಭಯಂಕರ ಇಂಪಾರ್ಟೆಂಟ್ ಒಂದು ಸಿನಿಮಾಡು. ಸೊ ನಮ್ಮ ಮುಲ್ಪದ ಆ ಪ್ರೋಸೆಸ್ ಆಡಿಷನ್ ಮಲ್ತೊಂಡೆ ಆ್ಯಂಡ್ ಮೊಗಲ್ ರಡ್ಡು ಜನಲ್ಲ ಯಾನೊಂಜಿ ಏಕಂಪಂದ ಒಂಜಿ ವೆಬ್ ಸೀರೀಸ್ ಮಲ್ದಿತ್ತೆ ಮಿಥ್ಯದ ತುಂಬ ಶಾರ್ಟ್ ಫಿಲ್ಮ್ಸ್ ಐಟ್ ರೂಪಕ್ಕೆಲ್ಲ ಇತ್ತೇರು ಒಂಜಿ ಎಲ್ಲೇ ರೋಲ್ಡ್ ಅತೀಶ್ಲ ಇತ್ತೆ ಒಂಜಿ ಭಯಂಕರ ಎಲ್ಲೆಲ್ಲೇ ರೋಲ್ಡ್ ಬಟ್ ಆಗ್ಲಿಂದ ತೂದಿತ್ತೆ ಅನ್ನೋದಾಗ ಆ್ಯಂಡ್ ಅವು ಮೈಂಡ್ ಇತ್ತಂಡು ನಮ್ಮ ಬೇತೆ ಮಸ್ತ್ ಜನತೆಲ್ಲ ಆಡಿಷನ್ ಮಲ್ತ ಮತ್ತು ನೆತ್ ಐತೊಟ್ಟಿಗೂ ಮೊಗ್ಲೆಲ್ಲ ಆಡಿಷನ್ ಮಲ್ತ ಅತೀಶ್ ಮೂಜಿ ಸರ್ತಿ ಆಡಿಷನ್ ಮಲ್ತಾನೆ ಫಸ್ಟ್ ಟೈಮ್ ಮಲ್ತೆ ಸಮಾಧಾನ ಇಜ್ಜಿ ಬೇತೆ ಈತು ಜೋಕ್ಲೆನ್ ಮತ್ತೆ ಒಕ್ಕದಾದ್ನ ಇಜ್ಜಿ ಅತೀಶ್ ಮಲ್ಪೋಲಿಂದ ಕೂಡ ರಡ್ನೇ ಸತಿ ಮಲ್ತೆ ಒಂತೆ ಬೆಟರ್ ಇತ್ತು ನನ್ನ ಸಮಾಧಾನ ಇಜ್ಜಿ ಮೂಜಿನ ಆಡಿಷನ್ಗೆ ಆ ಇಜ್ಜಿ ಬೇಡದಾದ್ನ ಮಲ್ಪೋಲಿಂದ ಅವ ಬೇಕಾದ್ರೆ ರಡ್ಡು ಜನ ತೊಟ್ಟಿಗೆ ಒಂಜಿ ತಿಂಗಳದ ವರ್ಕ್ಶಾಪ್ ಮಾಡ್ದೆ ನಮ್ಮ. ಬಟ್ ಭಯಂಕರ ಒಂಜಿ ಅಂಚಿನ ಆ್ಯಕ್ಟರ್ ತಿಕ್ಕನಾಗ ಎಂಕಲ್ನ ನಿರ್ದೇಶಕನಾದ ಎಂಕಲ್ನ ಜಾಬ್ ಭಯಂಕರ ಸುಲಭ ಆಪುಂಡು ಬಂದ ಈರಾಗ್ಲೇನು ಒಂಜಿ ಝೋನ್ಗೆ
ಪತ ಬತ್ತದು ಕೊನದು ಬುಡುಂಡ ಬೊಕ್ಕಾಗಲೇನ ಮಲ್ಪಿರತ್ತೆ ಅವು ಮ್ಯಾಜಿಕ್ಕೆ ಅವೇನು ತೂಪಿನಂಜಿ ಖುಷಿ ಅಂಕ್ಲೆಗೆ ಒಂದತ್ತು ಸ್ಕ್ರೀನ್ ದ ಪಿರೋಡ್ ಕುಲ್ದು ಆಗ್ಲೇನು ಅಡ್ಡೆಮುಟ್ಟ ಕನಪಿನಿ ಅಂಜಿ ಬೇಲಾತೆ ಬುಂಡ ಅವ ಇವಾಗ ನಮ್ಮ ಬರತಿನ ಒಂಜಿ 10 ಪಂಟು ಮಿತ್ ಪತ್ತ ಹೋಗ್ಯಾರ ಆಗಲೇ ಆಸ್ ಆ್ಯಕ್ಟರ್ಸ್ ಸೊ ಅವು ಇತ್ತ ಪ್ರಕಾಶ್ ತುಂಬಿನಾಡ್ ಸರ್ನ ಒಂಜಿ ಪ್ರಕಾಶನ ಆ್ಯಕ್ಟಿಂಗ್ ಅವಾರ್ಡ್ ಆಯ್ತ ಬಗ್ಗೆಲ್ಲ ಇಂಕ್ ಇನಿಕ್ಲ ಮೇಲ್ ಬರ್ಪುಂಡು ಕೆಲರ ಸೊ ಹಿಂಗೆ ಏನು ಪರ್ಫಾರ್ಮ್ ಅಲ್ದೆ ನಮ್ಮ ಖಾಲಿ ಕಾಮಿಡಿ ಮಲ್ಪಿನಿ ತೂತೀನಿ ಅಂದು ಅಂಚಿನ ಅದ್ಭುತ ನಟನೆ ಆ್ಯಂಡ್ ಈತ ನೆಕ್ಲ ರಾಷ್ಟ್ರ ಪ್ರಶಸ್ತಿ ದಲ್ಪಲ್ಲ ಆರ್ನ ಆ್ಯಕ್ಟಿಂಗ್ ಬಗ್ಗೆ ಚರ್ಚೆ ಆತನ ಪನ್ಪಿನಿ ಅಂಕ್ ಪಂಡೇರೇರ ಆ್ಯಂಡ್ ಅವು ಓಡುಲ್ಲ ಬಿಕಾಸ್ ಅಂಚಿನ ಒಂಜಿ ಒಂಜಿ ಎಂಕ್ಲ ಸಿನಿಮಾಡ ಒಂಜಿ ಸೀನ್ ಉಂಡು ಒಂಜಿ ಆಟೋ ರಿಕ್ಷಾ ಹಿಡ್ಕೊಳ್ದು ಒಂಜಿ ಒಂಜಿ ಸಾಲ್ದ ಅದನ್ನ ಪನ್ಪಿನಿ ಆ ಒಂಜಿ ಸಾಲ್ದ ಆರ್ನ ಕ್ಯಾರೆಕ್ಟರ್ದು ಇಡೀ ಬಾಲ್ಯ ಬರ್ಕೊಂಡು ಒಂಜಿ ಸಾಲು ಆ್ಯಂಡ್ ಅವೇಟೊಂದು ಎಂಚ ಮಲ್ದೇರ್ ಬಂಡ ಆ ಸೀನ್ದ ಬಗ್ಗೆ ಪ್ರತಿ ರಿವ್ಯೂಡ್ ಆಲ್ಮೋಸ್ಟ್ ಮೆನ್ಷನ್ ಮಲ್ಪಿರವೇನು ಆ್ಯಂಡ್ ಎಂಕ್ಲ ಪರ್ಸನಲಿ ಮಸ್ತ್ ಜನ ಪನ್ಪೇರ ಪ್ರಕಾಶನ್ ಆ ಸೀನ್ ಏತ್ ಶೋಕ್ ಮಲ್ದೇರಂತ ಸೊ ಇವ್ರು ಅಂಚಿನ ಆ್ಯಕ್ಟರ್ಸ್ ಪೂರ ತಿಕ್ಕನಾಗ ಆ್ಯಂಡ್ ಅಂಚಿನ ಪ್ರತಿಭೆಲ್ ಮುಲ್ಪ ಆತು ಉಲ್ಲೇರ್ ಕುಡ್ಲಡಿತೆ ನೆಕ್ಸ್ಟ್ ಫಿಲ್ಮ್ ಶಂಕರಾಭರಣ ಪನ್ಪಿನ ಇಟ್ಲ ಪೂರ ಊರದಾಗಲೇ ಆ್ಯಕ್ಟರ್ಸ್ ಆ್ಯಂಡ್ ಎಂಚೆಂಚಿನ ಆ್ಯಕ್ಟರ್ಸ್ ಉಲ್ಲೇರು ನಮ್ಮ ಆಗ್ಲಿಗೆ ಆ ಎಕ್ಸ್ಪೋಜರ್ ಕೊರೋಡು ಎಂಕಲ್ನ ಒಂಜಿ ಪ್ರಾಬ್ಲಮ್ ದಾದಾಪಣ ಎಂಕಲ್ ಇಂಡಸ್ಟ್ರಿ ಬಂಡ ನಮ್ಮ ಟೈಪ್ ಕಾಸ್ಟ್ ಮಲ್ದುಡ್ಪು ಒಂಜಿ ಸಿನಿಮಾ ಇಂಬೆ ಪೊಲೀಸ್ ಮಲ್ತಾರೆ ನೆಕ್ಸ್ಟ್ ಪೂರ ಸಿನಿಮಾಡು ಪೊಲೀಸ್ ಆಯ್ ಒಂಜೈಟ್ ಡಾಕ್ಟರ್ ಅಂದ್ರೆ ನೆಕ್ಸ್ಟ್ ಪೂರ ಐಕ್ಲ ಡಾಕ್ಟ್ರ್ ಅಂತ ಬಟ್ ಆಗಲು ಅವೇನು ಬುಡ್ದು ನಮ್ಮ ಆಗ್ಲಿನ ಚಾಲೆಂಜ್ ಮಲ್ತಾನಿತ್ತೆ ರೂಪಕ್ಕೆಲ್ಲ ಫಸ್ಟ್ ಬಂದಿತ್ತು ಒಂದು ಭಯಂಕರ ಭಂಗ ಅಣ್ಣ ಎಂಕಂದ ಯಾಕಂಡ ಯಾನು ಮಲ್ಪಿನಿ ಮೀಟರೇ ಬೇತೆ ಬಟ್ ಇರಾವೇನು ಆರನ್ನು ಚಾಲೆಂಜ್ ಮಲ್ತಂಡ ಆರು ಏನು ಮಲ್ಪುಲಿ ಪನ್ಪಿನಿ ಉಂಡತ್ತೆ ಎಂಕಲ್ ನಲ್ಪ ಅದ್ಭುತ ಪ್ರತಿಭೆಲ್ಲ ಅವೇ ನಮ್ಮ ಆತ ಆ್ಯಕ್ಟರ್ಸ್ ಉಳ್ಳೇರು ನಮ್ಮ ಅವೇನು ಯೂಸ್ ಮಲ್ಪಡ್ದು ವಿಶೇಷವಾದ ಸರ್ ಇದ್ದ ಮಿಥ್ಯ ಸಿನಿಮಾ ಗೀತ್ ಮಲ್ಲ ಅವಾರ್ಡ್ ಬೈದನೆ ಗೊತ್ತಿಜ್ಜೆಂಕ್ ಆ ಒಂಜಿ ಪೇಪರ್ಡ್ ಫಸ್ಟ್ ಬರೆನಾಗ ನಮ್ಮ ಖಾಲಿ ಒಂಜಿ ಸಿನಿಮಾ ಅತನ ಒಂಜಿ ಎಡ್ಡೆ ಔಟ್ಪುಟ್ ಬರಡ್ ಪನ್ಪಿನ ಮಾತ್ರ ಥಿಂಕಿಂಗ್ ಉಪ್ಪುಂಡು ಈತ್ ಮಲ್ಲ ವೇದಿಕೆಗೆ ಪೋಪುಂಡು ಪನ್ಪುನಂಚಿನ ಕನಮನಟ್ಲ ಎನ್ನದಿತ್ತಾರ ಸಿನಿಮಾ ಮಲ್ಪನಾಗ ಖಂಡಿತ ಆದಿಜ್ಜಿ ಬರೆನಾಗಲ್ಲ ಇಜ್ಜಿ ಬಿಕಾಸ್ ಒಲ್ಪ ನಮ್ಮ ಅದನ್ನ ಒಂಜಿ ಪ್ರಾಮಾಣಿಕವಾದ ನಮ್ಮ ಒಂಜಿ ಸಿನಿಮಾ ಮಲ್ಪಡ್ದು ಯಾಪಂಡ ಎಂಕ್ಲಿಗೊಂದು ಕಥೆ ಕಾಡೊಂದುಂಡು ಅಥವಾ ಅದನ್ನ ಒಂಜಿ ನೆಟ್ ಉಂಡು ತೋಜುನೊಂದು ನಮ್ಮ ಸಿನಿಮಾ ಮಲ್ಪನಾಗ ಖಂಡಿತ ಇಜ್ಜಿ ಬಟ್ ಸಿನಿಮಾ ರೆಡಿ ಆಗಿ ಬೊಕ್ಕ ಈ ಫಿಲ್ಮ್ ಒಂದು ಆಲ್ಮೋಸ್ಟ್ 2022 ನಮ್ಮ ಶೂಟ್ ಮಲ್ದು ಎಡಿಟ್ ಮಲ್ದಿತ್ತೀನಿ ಅವ ಬಕ್ಕ ಒಂಜಿ ಫಸ್ಟ್ ಗೌರ್ಮೆಂಟ್ದಾಗಲ NFDC ಫಿಲ್ಮ್ ಬಜಾರ್ ಅಂದ ಹಾಕೊಂಡು ಗೋವಾಡ್ ಅಲ್ಪ ಸಿಲೆಕ್ಟ್ ಆಂಡು ಅಲ್ಪಡ್ದು ಫಾರಿನ್ ಮೆಂಟರ್ಸ್ ಬತ್ತಿತ್ತೇರು ಫಾರಿನ್ ಮೆಂಟರ್ಸ್ ತೂದು ಆರ್ಬಂಡೇರು ಒಂದು ಅದ್ಭುತ ಒಂದು ನೀರು ಅಂತಾರಾಷ್ಟ್ರೀಯ ಕಡಪುಡ್ಲೆ ಸೊ ಅಲ್ಪ ಪೂರ ಪೋಂಡು ಅಲ್ಪ ನಿಧಾನ ಸೊ ಒಂದು ಮಲ್ಲ ಜರ್ನಿ ಅಂಕಿಡೆ ಬನ್ನಾಗ ಉಂಡತ್ತೆ ಸೊ ಫಸ್ಟ್ ಕಲ್ಪನೆ ಸಿನಿಮಾ ರೆಡಿ ಆಗ್ಬೇಕಾದ್ರೆ ಇಂಟರ್ನ್ಯಾಷನಲ್ ಮೆಂಟರ್ಸ್ ನೊಟ್ಟಿಗೆ ಅನ್ಕುಲ್ನಾಗ ಪೂರ ಜರ್ಮನ್ದಾರ ಮಸ್ತ್ ಸೀನಿಯರ್ದಾಗಲ್ ಪೂರ ಆಗುಲ್ ತೂದು ಇಜ್ಜಿ ಒಂದು ಫಿಲ್ಮ್ ಫೆಸ್ಟಿವಲ್ ಪೋಡು ಒಂದು ಜರ್ಮನಿ ಕಡಪುಡ್ಲಿ ಒಂದು ಫ್ರಾನ್ಸ್ ಕಡಪುಡ್ಲಿ ಬಂದಾಗ ಹೆಂಗೆ ಅದಾಗ ದಾದ ಬನ್ನೊಂದು ರೇ ನಮ್ಮ ಮುಲ್ಪಗುಲ್ ದಾದ ಎಲ್ಲೇ ಫಿಲ್ಮ್ ಅಲ್ದಂದು ಸೊ ಅದಾಗ ನಿಧಾನ ಹೆಂಗೆ ಉಂದಾರು ಸ್ಟಾರ್ಟ್ ಇಜ್ಜಿ ಸಿನಿಮಾ ಒಂದು ಕನೆಕ್ಟ್ ಆವೊಂದುಂಡು ಜನಕ್ಲಿಗಂದು ಸ್ವಲ್ಪ ಹೊತ್ತದೊಂದು ಫೈನಲ್ ಆದ ಲಾಸ್ಟ್ಗೆ ಮುಲ್ಪ ರಾಷ್ಟ್ರ ಪ್ರಶಸ್ತಿ ಬರ್ಪಿನ ಮಲ್ಲ ವಿಷಯ ಯಾಪಂಡ ಎಲ್ಲಿ ಉಪ್ಪನಾಗಲ್ಲ ನಮ್ಮ ಟಿ ವಿ ಹಿಡ್ದು ಒಂದಿತ್ತ ಗಿರೀಶ್ ಕಾಸರ್ನ ಸಿನಿಮಾಗೆ ಬತ್ತುಂಡು ಪಿ ಶೇಷಾದ್ರಿ ಸರ್ನ ಈಗ ಬತ್ತುಂಡು ಭಯಂಕರ ಅಚೀವ್ಮೆಂಟ್ ಪೋತ್ ಪ್ರೆಸಿಡೆಂಟ್ ಕಲೆಕ್ಟ್ ಮಲ್ತೊಂದು ಪನ್ಪಿನಿ ತೂವೊಂದಿತ್ತ ಬುಂಡ ಒಲ್ಪಲ್ಲ ಒಂಜಿ ಫೈಂಟ್ ಉಂದ್ಲ ಎಂಕಲ್ಲು ಎಂದು ಪೂಜೆ ಹಿಂಗೆ ಎಂಕಲ್ಲ ಒಂಜಿ ದಿನ ಈ ಮಟ್ಟಕ್ಕೆ ಬರ್ಪ ಅನ್ಪಿನಿ ಸೊ ಅವು ಬನ್ನಾಗ ಉಂಡತ್ತೆ ನಮ್ಮ ಲೈಫ್ ಚೈಲ್ಡ್ಹುಡ್ ತೂದು ಅವೇನೊಂಜಿ ಒಂದು ಮಲ್ದುಪ್ಪು ಆತ ಐಕೊಂಜಿ ಸಾರ್ಥಕತೆ ಅವು ನಮ್ಮ ಈ ಫೀಲ್ಡ್ಗೆ ಬತ್ತದು ಟ್ರೈ ಮಲ್ತದ್ದು ಈತ ಎಫರ್ಟ್ ಪಾಡಿನೈಕ್ ಒಂಜಿ ಸಾರ್ಥಕತೆ ಒಂಜಿ ರೆಕಗ್ನಿಷನ್ ಮಸ್ತ್ ಖುಷಿ ಕೊಡ್ಕೊಂಡವು ಇಡೀ ಇಂಡಿಯನ್ ಸಿನಿಮಾದ ವ್ಯೂವರ್ಸ್ ನಕುಲ್ ಕಾತೊಂದುಲ್ಲೆ ರಕ್ಷಿತ್ ಶೆಟ್ಟಿ ಓಲ್ಲೇರು ದಾದಮಂತೊಂದುಲ್ಲೇರಂದು ಈ ಸಿನಿಮಾದ ನಿರ್ಮಾಪಕರು ಆರೇ ಆಯ್ನ ಹಿಡ್ದ ಹತ್ರ ನೆಕ್ ಬತ್ತಿನ ಈ ಒಂಜಿ ಪ್ರಶಸ್ತಿದ ಬಗ್ಗೆ ಆರು ದಾದ ಪಾತೆರ ಕತೆ ಮಂತೇರು ಇರು ಪಂಡರ ಆರು ಓವೇ ಎಕ್ಸ್ಪೆಕ್ಟೇಷನ್ ದಿ ಒಂದೇ ಪ್ರೊಡ್ಯೂಸ್ ಮಂತೇರು ರಿಲೀಸ್ ಮನ್ಪೇರಲ್ಲ ಪ್ರಾಣಿ ಜಂದಿನ ಸಿನಿಮಾನ ಕಾಸು ಬತ್ತಿಜಿನಲ್ಲ ಮಲ್ಲೆತ್ತು ಬ್ರೋ ನಮ್ಮ ರಿಲೀಸ್ ಮನ್ಪುಗ ಮನ್ಪುನ ಸ್ಟೆಪ್ಗೆ ಬರ್ತಾರೆ ಏನಕ್ಕೆ ರಜತ ಕಮಲದೆ ತೊನ್ನಡೆ ಮುಟ್ಟಿ ಸಿನಿಮಾ ಎತ್ತದನ್ನೊಂದು ಬಂದಾಗ ನಿರ್ಮಾಪಕರನ್ನ ನಿರ್ದೇಶಕ ನಡುಟು ಆ ರೀತಿದ ಒಂಜಿ ಖುಷಿ ಬತ್ತ ನಾವು ಯಾನು ಆಡ ಪಂಡಾಗ ಆರೋಗ್ಯ ಭಯಂಕರ ಒಂದೇನು ಎಕ್ಸ್ಪೆಕ್ಟ್ ಮಲ್ದಿತ್ತೇವೆ ಅನ್ಪಿನಿ ಒಂದೇಟೆ ಗೊತ್ತಾಂಡ ಯಾನಂಜಿ ಭಯಂಕರ ಒಂದೇಟು ಬಂಡ್ಲ ಒಂದು ಬಟ್ ಎಕ್ಸ್ಪೆಕ್ಟೆಡ್ ಆಯ್ತು ಒಂದು ಬರೋಡು ಇತ್ತು ಮಿಥ್ಯ ಸಿನಿಮಾ ಬೈಜಾಣ ಬಕ್ಕ ವೈಕ್ ಬರ್ಪಿನಿ ಅನ್ಪಿನಿ ಅಂಜಂಡು ಆಗಲೇ ಭಾರಿ ಖುಷಿ ಕೊಡು ನಾನು ಮೂಜಿ ಬತ್ತೀನಿ ಭಯಂಕರ ಖುಷಿ ಕೊಂಡು ಈ ಜೋಕ್ಲಿನ ಹುಡುಗನ ಪರ್ಫಾರ್ಮೆನ್ಸ್ ಅದು ಪಡೆ ರೂಪಕ್ಕನ ಐಕ್ಲ ಬಿಕಾಸ್ ಅಂಚಿನ ಎಸ್ಪೆಷಲಿ ಆ್ಯಕ್ಟಿಂಗ್ ಪರ್ಫಾರ್ಮೆನ್ಸಸ್ಗೆ ರೆಕಗ್ನಿಷನ್ ತೆಕ್ಕಿನಾಗ ಫೋಕಸ್ಫುಲ್ ಫಿಲ್ಮು ಬರ್ಕೊಂಡು ಗೊತ್ತಾಂಡೆ ಒಂಜಿ ಬೆಸ್ಟ್ ಕನ್ನಡ ಸಿನಿಮಾ ಬರ್ಪನೆ ಐಕ್ಲ ಮೂಜಿ ಅವಾರ್ಡ್ ಬರ್ಪನೆ ಐಕ್ಲ ಮಲ್ಲ ವ್ಯತ್ಯಾಸ ಸೊ ಆಯ್ಗಲ ಒಂಜಿ ಆ್ಯಸ್ ಅ ಪ್ರೊಡಕ್ಷನ್ ಹೌಸ್ ನಮ್ಮ ಪರಮಾಡು ಮಲ್ತಿನಿ ಸಿನಿಮಾಗೆ ಈತ ನ್ಯಾಷನಲ್ ಲೆವೆಲ್ ರೆಕಗ್ನಿಷನ್ ಬಂದ್ವನ ಒಂಜಿ ಭಾರಿ ಸಂತೋಷ ಆಗಿಲ್ಲ ಬಿಕಾಸ್ ಆಯ್ಗಲ ಬೊಡುಪುನವೇ ಕಿ ಜನಕ್ಲು ತೂಗೋಡು ಈ ಸಿನಿಮಾನ ಆ್ಯಂಡ್ ನಾಟ್ ಜಸ್ಟ್ ಎಂಕ್ಲೆ ಸ್ಟೇಟೆಡ್ ಅದು ಪಿದೈಡ್ಲ ತೋಡು ಎಡ್ಡೆ ಸಿನಿಮಾನ ಒಲ್ಪಲ್ಲ ಏರ್ಲ ತೋಡು ಅವೇ ಭಾಷೆದಾರ ತೋಡು ಆ್ಯಂಡ್ ಅವು ಈ ಅವಾರ್ಡ್ ಥ್ರೂ ಆನಾಗ ಆಯ್ಗಲ ಒಂಜಿ ಭಯಂಕರ ಸ್ಯಾಟಿಸ್ಫ್ಯಾಕ್ಷನ್ ಸರಿಯಪ್ಪ ಎಂಕಲ್ನ ಸಂಸ್ಥೆ ಒಂಜಿ ಮಲ್ತಿನ ಐಕ್ಲ ಒಂಜಿ ಐಕೊಂಜಿ ಸಾರ್ಥಕತೆ ಉಂಡು ಜನಕ್ಲು ತೂಪೇರು ಜನಕ್ಲು ಪಾತಿರುವೇರು ಆಯ್ಗಲ ಒಂಜಿ ಜನ ಮೆಸೇಜ್ ಮಲ್ಪೇರು ಸೇಂಗ್ ಬಿಕಾಸ್ ಬರ್ಪಿನಿ ಹೈಯೆಸ್ಟ್ ಮೆಸೇಜ್ ಉಂಡತ್ತೆ ಅಥವಾ ಈ ಆನ್ಲೈನ್ ರಿವ್ಯೂ ಪೂರ ತೂಂಡಲ್ಲ ಬೇತೆ ಸ್ಟೇಟ್ದಾಗಲು ಪಾಡ್ನಾಗಲ್ಲ ಹೈಯೆಸ್ಟ್ ರಕ್ಷಿತ್ ಮೆನ್ಷನ್ ಉಪ್ಪುಂಡು ರಕ್ಷಿತ್ ನಿನ್ನಂಚಿತ್ನಾಗಲಿ ಪ್ರತಿ ಇಂಡಸ್ಟ್ರಿ ಉಪ್ಪುಡು ಅಂಚ ಬಣ್ಣಾಗತ್ತೆ ಅಂದ್ ಸೆಲೆಕ್ಷನ್ ವೈಸ್ ಆ ಒಂಜಿ ಸಪೋರ್ಟ್ ವೈಸ್ ಆರು ಮಲ್ತಿನಿ ಫಿಲ್ಮ್ಗೊಂದು ಆವಡು ಸೊ ಅವಳ ಎಕ್ಸ್ಪೆಕ್ಟ್ ಮಲ್ಪಂದೆ ಖಾಲಿ ಪ್ಯೂರ್ ಪ್ಯಾಷನ್ ಸಿನಿಮಾ ಬಗ್ಗೆ ಒಂದು ಇಪ್ಪುನು ಪ್ರೀತಿ ಮೋಕೆಗೋಸ್ಕರ ಮಾತ್ರ ಮಲ್ಪನಾರಾಗಿ ಈ ಸಕ್ಸಸ್ ಮಸ್ತ್ ಇಂಪಾರ್ಟೆಂಟ್ ಬೋರ್ಡುಲ ಅಂಚಿನಾಗ್ಲಿಕ್ಕೆ ಸಕ್ಸಸ್ ತಿಕ್ಕನಾಗ ಸಿನಿಮಾ ಬೊಲೆಪುಂಡು ನಮ್ಮ ಮಲ್ಪ
ಎಸ್ ಇನ್ನು ವಿಶೇಷವಾದ ನಮ್ಮ ಒಂದು ಬೊಂಬಾಟ್ ಸಿನಿಮಾ ಮನ್ಪಿನ ಚಾನಲ್ 90% ತುಳುವೇರೆ ಜಾಸ್ತಿ ತೂಪುನಂಚಿನ ಸಿನಿಮಾನ ಫಾಲೋ ಮನ್ಪುನಂಚಿನ ಏಕೈಕ ಕೊಡ್ಲದ ಸಿನಿಮಾ ಚಾನಲ್ ಒಂದು ಅಂಚದು ತುಳುವೇರೆಗೆ ಇರೇಕಕ್ಕಲು ಎತ್ತೋ ಸೋಷಿಯಲ್ ಮೀಡಿಯಾಡ್ ಆನ್ಲೈನ್ ಕಂಗ್ರ್ಯಾಚುಲೇಷನ್ಸ್ ಪಂದುಪ್ಪೇರು ಈ ವಿಡಿಯೋ ತಿರ್ತಿಡ್ಲ ಕಮೆಂಟ್ಸ್ ಬತ್ತಿಪ್ಪು ಅವಲಿ ರಿಪ್ಲೈ ಮನ್ಪುನಿಡ್ದು ಮೂಲೆ ಅಕ್ಲೆ ಒಂಜಿ ಪ್ರೀತಿದ ಪಾತೆರ ದಾದ ಕೊರೊಲಿ ಪಂಡದು ಯಾನವೇನು ಮೂಲೆ ಪನ್ನೋಡ ಆಪುಂಡು ಯಾಪಂಡ ಯಾನ್ ಸೋಷಿಯಲ್ ಮೀಡಿಯಾ ಜಜ್ಜಿ ಸೊ ಹೆಂಗೆ ಒಲ್ಪಲಾರು ಪಾಡ್ನಿ ಕಮೆಂಟ್ಲ ತಿಕ್ಕುಜಿ ಉಂದ್ಲ ತಿಕ್ಕುಜಿ ಸೊ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ತೂಲೆ ಇಂಚಿನದು ಆನಾತು ಒಂಜಿ ಪೂರ ಸಿನಿಮಾಲ ತುಲೆ ಪನ್ಪೇನು ಬಟ್ ಎಸ್ಪೆಷಲಿ ಎಂಕ್ಲ್ನ ಕರಾವಳಿ ಭಾಗಡ್ ಬರ್ಪಿನಿ ಸಿನಿಮಾಲು ತುಳು ಆವಡು ಕನ್ನಡ ಆವಡು ಈರ್ ತೂನಾತ್ ಮುಲ್ಪ ಜಾಸ್ತಿ ಫಿಲ್ಮ್ ಮೇಕರ್ಸ್ ಬರ್ಪೇರು ಜಾಸ್ತಿ ಇಂಚಿನ ರೂಪಕ್ಕನಂಚಿನ ಅದ್ಭುತ ಆ್ಯಕ್ಟರ್ಸ್ ಆರು 15-20 ವರ್ಷ ಮಲ್ತು ಲೆಜೆಂಡ್ರಿ ಫಿಗರ್ ಆರು ಈ ರೆಕಗ್ನಿಷನ್ ಹಿಡ್ದವರ ಒಂದು ಈತು ಜನ ಡಿಸ್ಕವರ್ ಮಲ್ತಿನ ಪೋಲೆ ಯಾರನ್ನ ಪರ ಫಿಲ್ಮ್ ಪೂರ ತೂಲೆ ಸಪೋರ್ಟ್ ಮಲ್ಪಲೆ ಬಿಕಾಸ್ ಆಗ್ಲೇ ಒಂದಿಟ್ಟು ಜಾಸ್ತಿ ದಾಲ ಬರ್ಚಿ ಇರಾರ್ನ ಕನ್ನಡ ನೀರು ತೂಪರ್ ಎವಾರ್ಡ್ ಬನ್ನ ಪನ್ನಾಗಲ್ಲ ಯಾನು ಆಡ್ 2 ನಿಮಿಷ ಪಾತ್ರೆ ಬಕ್ಕ ಬಿಡಿ ಯಾನು ಬಕ್ಕ ಮಲ್ಪೆ ಬಂಡೆ ಬಿಕಾಸ್ ಎಂಕೆ ಅವು ತಡಪೇರ ಆಯ್ತು ಗೊತ್ತಾಂಡಿ ಆರು ನಾವು ಐಟೊಂಜಿ 30 ವರ್ಷದ ಸ್ಟ್ರಗಲ್ ಉಂಡು ಅವು ನಮಗೆ ತೋಜಿ ಆಪಲ್ಲ ಸಕ್ಸಸ್ ಬತ್ತಾಕ ನಮಗೆ ಖಾಲಿ ಸಕ್ಸಸ್ ತೂಪ ಏನೊಂಜಿ ಸಕ್ಸಸ್ ಆ ಸಕ್ಸಸ್ದು ಪಿರಿಯಡ್ ಉಪ್ಪು ನೀ ಸ್ಟ್ರಗಲ್ ಉಂಡತ್ತೆ ಅವು ನಮ್ಮ ಜನರಲಿ ತುಪ್ಪುಜ ಆ್ಯಂಡ್ ಆ ಸ್ಟ್ರಗಲ್ ಈರ್ ರೆಕಗ್ನಿಷನ್ ಈರ್ ಒಂಜಿ ಮೋಕೆ ತೋಚ್ಪಂಡ ಈರೊಂಜಿ ಎಪ್ರಿಸಿಯೇಷನ್ ಕೊಂಡ ಐದು ಮಲ್ಲ ದಾಲಿಜ ಆ ಸ್ಟ್ರಗಲ್ ಕಡಿಮೆ ಒಂದು ಬರ್ಕೊಂಡು ಜನಕ್ಕೆ ಲೈಕ್ ಸೊ ಈರ್ ಖಂಡಿತವಾದ್ಲ ಈ ಎಲ್ಲೆಲ್ಲೇ ಸಿನಿಮಾ ತುಳು ಪ್ರಯತ್ನ ಆಡು ಅಥವಾ ಕನ್ನಡ ಒಂದು ಆಡು ಪೂರ ಟೈಪ್ದ ಸಿನಿಮಾ ಅನ್ನೋ ತೂಲೆ ಈರಗ ಇಷ್ಟ ಆಯ್ತು ಈರ್ ಪನ್ಪಿನಿ ಪೂರ ಹಕ್ಕೊಂಡು ಬಟ್ ಸಿನಿಮಾ ತೂಲೆ ಅನ್ನತ್ತು ಅವ ಸೊ ಏನ ಅವೇ ರಿಕ್ವೆಸ್ಟ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಿಥ್ಯ ತೂಜ್ ಖಂಡಿತ ತೂಲೆ ಅಮೆಝಾನ್ ಪ್ರೈಮ್ ಉಂಡು ಓಕೆ ಥ್ಯಾಂಕ್ ಯು ಸೊ ಮಚ್ ನ್ಯಾಷನಲ್ ಅವಾರ್ಡ್ ಆಲ್ರೆಡಿ ಬತ್ತಂಡು ಸಿನಿಮಾ ಅಂತ ಅದಂಡಲ್ಲ ಒಂಜಿ ಸಲ ರಿಲೀಸ್ ಮನ್ಪನ್ನ ಪ್ಲ್ಯಾನ್ ಉಂಡ ಅಂಚಿನ ಡಿಮಾಂಡ್ಸ್ದಲ್ಲ ಲಾಸ್ಟ್ ತೂಟಿ ಡ್ರೇಸ್ ಹಿಡ್ದು ಕ್ರಿಯೇಟ್ ಆತನ ಡಿಮಾಂಡ್ 100% ಕ್ರಿಯೇಟ್ ಆತನ ಪಂಡ ಎತ್ತೋ ಜನಗಳಿಗೆ ಕನ್ನಡದಾಗಲೆಗೆ ಗೊತ್ತಲೈಜಿ ಇಂಚಿನ ಸಿನಿಮಾ ಅಥವಾ ತುಳುದಾಗಲೆಲ್ಲ ಮುಲ್ಪಲ್ಲ ಗೊತ್ತಲೈಜಿ ಆ್ಯಂಡ್ ಸಹಜ ಅಲ್ಲ ಬಿಕಾಸ್ ಇಂಚಿನ ಎಲ್ಲೇ ಫಿಲ್ಮ್ಗೆ ನಮ್ಮ ಇದೇ ಮಾರ್ಕೆಟಿಂಗ್ ಮಲ್ಪರ ಆಪಿನಿ ಬಟ್ ರಿಲೀಸಿಗ್ಲ ನಮ್ಮಲ್ಲ ತೋಡು ಆಪುಂಡು ಪಂಡ ರಿಲೀಸ್ ಮಲ್ಪರೆಗ್ಲ ಖರ್ಚುಂಡು ಕೂಡ ಜನಕ್ಕಲು ಮಾತೆಲ್ಲ ಕೂಡ ತೋಡು ಪನ್ಪೇರು ಐಟಿ ಜನಕ್ಕಲು ಬರ್ಪೇರು ಒಂದೆಲ್ಲ ಗೊತ್ತುಜಿ ನಮಗೆ ರಿಲೀಸ್ ಆ್ಯಂಡ್ ಬಕ್ಕ ಓ ಫಿಲ್ಮ್ಸ್ ಪೂರ ಇತ್ತೆ ಬರ್ರೆ ಉಂಡು ಥಿಯೇಟರ್ ಸ್ಲಾಟ್ ತಿಕ್ಕೊಂಡ ತೋಡು ಬಟ್ ಡಿಮಾಂಡ್ 100% ಉಂಟು ಸೊ ರಕ್ಷಿತ್ ಅವರ ಪಾತೆರು ತೋಡು ಒಂದು ಏನೋ ಪ್ರಾಕ್ಟಿಕಲ್ಲ ನಮ್ಮ ಮಲ್ಪೊಡ ಬೊಚ್ಚೆ ಮಸ್ತ್ ಲಿಮಿಟೆಡ್ ಒಂಜೆ ಅಟ್ಲೀಸ್ಟ್ ಕುಡ್ಲ ಉಡುಪಿ ಎಂಕ್ಲೆನ ಮುಲ್ಪದ ಬೆಲ್ಟೆಡ್ ಮಲ್ಪೊಡ ಅಂದು ಖಂಡಿತ ಹೋಯ್ತು ರಕ್ಷಿತ್ ಪಾತೆರು ತೋಡೋರ ಎಸ್ ಮಸ್ತ್ ಎಡ್ಡೆ ಅವಡು ನನ್ನ ಮಲ್ಲ ವೇದಿಕೆ ಬಗ್ಗೆ ಅವಕಾಶ ಒಲಿಯಡು ಬಂದು ಶುಭ ಹಾರೈಸುವೆ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಮಾತಾಡಲೇ ಥ್ಯಾಂಕ್ಸ್